ನಮ್ಮದೇ ಎಂದೇ ಕುಕ್ಕುಳ್ಳು ಇರ್ದ ಆಯ್ತ ಅಪ್ಪಗಪ್ಪ ಉಂತೊಂದು ಇರು ಬಚ್ಚುಲ್ ನದ್ದೇರಿ. ಇಂದು ದಾಯ್ತೊತ್ತುಂಡೆ. ದಾದ? ಇದು ನಮ್ಮ ಆಪೆ ಕಾಲು ಅಲ್ಲಿ ಗುಡ್ಚಿಲ್ಡೊರ್ಚಿ ಅಲ್ಲಿ ಕಂಡಾನಿ ಹಿಡಿದಿ ರಡ್ಡಿದ್ಯಾನ ಊದತ್ತಿದೆ ಲೆಕ್ಕ ಸಪೂರದ. ಊದ್ವತ್ತಿ. ರಡ್ಡು. ಆನಂಚ ಬೊಕ್ಕ ಪಾಪ ಬೊಕ್ಕರಿ ಅಂಚ ಹೋಗಿ ಹತ್ರ. ಕೋಗಿ ಅಟ್ಟು ಇದು ಬಂಜಿಗೆ ನಿಂಗೆ ಸಂಕಟ ನದಿಕ್ಕೆ ಗಂಗಸರದ ಏರ್ಪಣೆ ಬೆಂದಿನೇನು ಆತ. ಅಯ್ಯೋ ದೇವ್ರ, ಆಯ್ ಪರ್ಪೂಜೆ ಮಾರಾಜ ಆಯ್. ಎಂಚಿನ ಪರ್ಪೂಜೆ? ಆಯ್ ಎನ್ನೊಟ್ಟು ಐಗುಲ ಮಟ್ಟ ಒಟ್ಟಿಗೆ ಕಲ್ತೊಂತ. ಮತ್ತು ಇತ್ತೆ ವರ್ಪೆಗೆ ಬುಕ್ಕ ಮುರನಿ ಕಂಡನಿದ್ದೆ ಭಯಂಕರ ಲಡಾಯಿಗೆ. ನಿಕ್ಕೆಂಚ ಹೊತ್ತು? ಎಣೆ ತುಪ್ಪದೆ ಮಾಲಿಗೆದ ಮಿತ್ತುಂತುದು. ನಿಕ್ಕ ಒಂದೇ ವೇಲೆ ಏರ್ರ ಇಲ್ಲ ಅಲ್ಲಿ ಇಂಜಿನ ಆಪುಣು. ಅಂಚ ಅಲ ಅಲೇನು ಅಲಿತೆ ಮುರನಿಂಚ ತಿಕ್ಕಣಗ ಎಂಕೋರ ಇರ್ನ ಇಲ್ಲದೊಳ ಬರಡು ಇರ್ನೋರ ಇಲ್ಲದೊಳ ಬರಡು ಬಾರಿ వంಡಲೆಂಡ. ದಾಯ ಮಾರ. ಏನಪ್ಪಗ ಮಂಡೆ ಅಲ್ದ ಇರೋರು ಇಲ್ಲಲ್ ತೊಲೈ ಬಲ್ಲನಂತೆ ಬರ್ಪೆ ಅಂತಲ್ ಬರಿಯರ್ಲ ಯಾವು ಆ? ಅದು ಆಲ್ ಬನ್ನಗ ಯಾಂದ ನಿಕ್ಲು ಪೊಂಜ ಪೊಂಜ. ಒಂಜೋ ಒಂಜೋ ದಾಳತಿ ಈರ್ ತನ್ನಂತೆ ಮರ್ಲೇರ್ಲೆಕ್ಕ ಒಂದ್ ಮಲ್ತೊಂದು ಬೋರ್ಚಿ. ಆ ಈ ಉಳ್ಳನಾ? ಒಳ್ಳೆ ಒಳ್ಳೆ. ಯಾರು ಎನ್ನ ಬಿಡಿದಿನ ಒಂದನ ಅನ್ಪಡೆ. ಒಂದಣ ಇತ್ತೆ ಇಪ್ಪ ಈ ಪಾಪದಂಗ್ಲ ಕೆಬಿತ್ತಂಡೆ ಇದು ಓಡ್ಚ. ಕೆತ್ತಂಡೆ ದೀಪನ ತಕ್ಲೆ ಪಗಿತ್ತಿ ಓಡು. ದುಕ್ಕಳು ಮಾತಾನೆ ಮುಕ್ಕಳು ಮಾತ್ರ ಏರೇರ್ನ ಎದುರು ಇಲ್ಲಲ್ಬೋದು ಪಾಲೆ ಎತ್ತದ ಬದುಕುಣ ನಮ್ಮನ ಕೋಟಿ ಅಟ್ಲೆ ಇತ್ತು ನಕ್ಲೇನು ಒಂತಣ ಉಳ್ಳಣ. ಮಾರಾಯ್ತಿ ಉಲ್ಲ ನಾಯಿನ ಬಿಡ್ತಾನ. ಒಂದನ ಅತ್ಲ ನನ್ನ. ಅಕ್ಕ ನನ್ನ. ನಾಯಿ ಯಾನ್ ಬಂಡ ಲೆತ್ತಿಲ್ದೆ ಗೊತ್ತದ. ಆಯ್ತು. ನಾಯಿನ ಬಿಡ್ತಾನಂದು ತುಯ್ಯಾರ ಲೆತ್ತನೇನು ಬೊಕದ ನಮ್ ಬೇರೆ ಮೂಲೆ ಎಲ್ಲೇರು. ಇಚ್ಚಿನ ಪಾತ್ರ. ಪಂಡನ ಗೊತ್ತಾಂಡ ನಾಯಿನ ಬುಡ್ತಾನ ಅಂತ ಲೆತ್ತನೆ ಬುಕ್ಕ ನಾಯಿ ಉಳ ಐಡಿ ಉಂಟು. ಅಂಚ. ನಾಯಿನಿ ಅವು ಬುಡ್ಪುಣತ್ತವು ಅವು ಉಳ ಐಡಿ ಎಪ್ಪುನ. ಅವು ಗೂಡುಡಿ ಐಕೆ ನಾಲು ಸೇರ್ ಮಾಸ ಆಡುವ. ಅಂದ ಯಾನ್ ದಾಯಕೆ ನೋತುಡ ಬೇರೆ ಇಜ್ಜಂದ ಇಪ್ಪುನಗ ಈ ನಾಯಿ ನೋಡು ಪತ್ತ ಬೇರೆ ಇತ್ತನ ತೌಲ ಉಳ ಇಪ್ಪುನೆ. ಯಾನ್ ಇತ್ತಂದ ಅಲ್ಲಿಗೆ ಬೇತೆ ಏರ್ಲ ಬೋಡ್ದು ನಾಯಿ ಪುಚ್ಚೆ ಓಲ ಬೋಡ್ದು ಯಾನ್ ಮರಿಯ ಉಂಟು. ಎಂತ ವಿಷಯ ಇದು? ಎಂಕಳಂಡ ಎಂಕಳಂಡ ಎಂಕ್ಲಿಗೆ ಜೋಕುಳು ದೆತ್ತ ಎಂಕಳ ಬಾಳೆ ಬಿದ ರುಪ್ಪುನೆತ್ತ. ಓ ಪಟ್ಲ ಅಂಡ. ಪಟ್ಲ ಅಂಡತ್ ಎಂಕಳಂಡ. ಆ ಎಂಕ್ಲು ಪಂಡ. ಎಂಕುಲು ಪಂಡ ಈ ಈ ನಿಕಲು ಎನ್ನ ಬುಡದಿನ ಬಾಚನ ದಾನೆ ಮರ್ಚ ಆಲ್ಪುಣ. ಆಂಡ ಬೇರೆ ಈ ಎನ್ನ ಬುಡದಿ ಬಾತಾರ ನಾವು ಸರಿ ಇನ್ನು ಮಾರ್ರೆ ನಿಕಲು ಬೊಕ್ಕಡೆ ಕೊಂಗೆ ಅಡ್ಚ ಎನ್ನ ಬುಡದಿಗೆ. ಅವ್ ಬೇರೆ ಈರ್ನ ಬಗ್ಗೆ ಎನ್ನ ಯಜಮಾನ್ರು ಬಾರಿ ಅಂಟಿದೆ. ಬೊಕ್ಕ ಎಂಕಲ್ನ ಒಂಜಿ ಮುಲ್ಪ ಈ ಬಿತ್ತಿಲ್ದು ಒಂಜಿ ಎನ್ನ ಬುಡದಿನ ಆತ ಬೊರ್ಲದ ಹೊಣ್ಣುಂಡೆ ಹೊಣ್ಣುಂಡೆ. ಆಯ್ತ ಎಂಚಿನ ಮಂಡ್ಯಡ ಎಂಚಿನ ಉಳ ಹಿಡ್ದು ಬೈರಾಸಿ ಒಂದು ಹತ್ತು. ತಾರೇ ಗುರು. ಅಂದ ಇದು ಇಂದು ಎಂಕಳ ಎಂಕಳ ಮುಪ್ಪದತ್ತು ಮುಪ್ಪತ್ತ ಒರಂಬ ಸಾರತ್ತ ಮುನ್ನೂತ್ತ ಎಳ್ಪತ್ತೈದು. ಆತು ಖರ್ಚಾದ್ರ ಈಗ. 15 ದಿನಾಲೇನು ಅಲ್ಪ ಬಿದೆ ಊರು ಬಿಡ್ದು ನಾನು ವರಿಯ ಮುಲ್ಪ ಇಪ್ಪತ್ತು ಅಂತೀನಿ. ಓ ಅಣ್ಣ. ಆತು ಬೂರ್ನನ. ಆತ ಐರ್ದಿತ್ತೆ ಆತ ಖರ್ಚು ಮಾಡ್ತದಲ್ಲ ಕಮ್ಮಿ ಆಗಿದ್ದಂಟ ನಮ್ಮ ಎಂಕಣ್ಣ ಪಂಡಿತರ ನಡೆ ಕೊಂಡು ಎಣ್ಣೆ ತಿಕ್ಕದನ್ನ ಕಮ್ಮಿ ಆತವಂಡ ಅವತುಲೆ ಬಾತು ದಿನ ತುಲೆ. ಅಂದ ಮೊರಂಪೆ ಆತಂದೆ. ಕುಂಟ. ಏರ್ನ ಏರ್ನ ಮಂಡೆ ಇರ್ತದೆ ಪೋತನ ಅವ್ ಮಂಡೆ ಪೆಟ್ಟಾಗ್ತದೆ ಮಂಡೆಗೆ. ದೊಂಕ್ ಪೆತ್ತ ಬೊರಿನಾಗ ಪೆತ್ತ ದೊಂಕಿ. ಒನ್ನಾಗ ಬೆತ್ತದ ಕಡೆ ಆಯ್ತಾ ಉಂದುವ. ಅವು ಲೈಡ್ದೆ ಕುಜಾಲ್ನು ಸುಂದೊಂದು ಸುಂದೊಂದು ಸುಂದೊಂದು. ಸುಂದುತ್ತು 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 ಇಂಚ ಇಂಚ ಸೆಂಡಿ ಆತನ. ಸೂಡಿದಳಕ್ಕ ಮಲ್ತದು ಆಡಿ ತುಕ್ಕ ಮಿತ್ತಿಡ್ತು ಮತ್ತ ಆಯ್ಕೆ ಎಣ್ಣೆ ಮತ್ತ ಪಾಡ್ದು ಅಂಚಾವು ಗೊತ್ತುಂಟ. ಆ ಅಂದಿತ್ತೆ ಶೈಲಿ. ಸ್ಟೈಲ್ ಇತ್ತು. 15 ದಿನ ಬೊಕ ಮೂಲಿ ಆನೆ ಒಂಜಿ the ಸುರುತಾನಿ ಮಲ್ತನ ಗಂಜಿನ 15 ದಿನ ತಿನ್ನೆ. ಇದು ಸ್ಟೈಲ್ ಇತ್ತೆ ಇಂದು ಇಂದು ಮಾತ. ಎಂಜ? ಸ್ಟೈಲಿ. ಶೈಲಿ ಮಾರ ಇದು ಈ ಒಂಜಿ ದಾಯ ಐದು ಮಟ್ಟೊಟ್ಟು ಸಾಯಂಕಾಲ. ಬೇರೆ ತೂನಾಗ ಆನಿ ಕಾಡುಡೋರು ಈರಪ್ಪಣ್ಣ ನಿತ್ತೆಗೆ ಒಟ್ಟು ಗೋರಿಗೋ ಏರ ಗೋಪಾಲ ನಿತ್ತೆಗೆ ಅಂಚನಿ ತೋಜುಡು. ಗೋಪಾಲ ಲೆಕ್ಕ ಮಾತ್ರ ಆತ ವರದ ಲೆಕ್ಕ ತೋಜಾತ ಮಲ್ಲೆ. ಅವು ಅರದೆ ಅಂಡೇರು. ವರದೆ ಅಂಡ ಅಲ್ಲ ಅಮ್ಮಿ. ಈರೆಗ್ ದಾಯ್. ಅಂದ ಒಂಜುವೆ ಅತ್ಯಂತ ಕೊತ್ತುದಿಂದೆ. ಈ ನಿಕ್ಕೊಂಜಿ ಸೇವೆ. ನಿಕಲ್ನ ಉರ್ದತ್ತ ಗೋಪಾಳೆ ವರದೆ ಬುಕ್ಕ ಈರಪ್ಪೆ ಮತ ನಮ್ಮ ಅಲ್ಪ ಅಂಚ ಎಣ್ಣ ಹಂಚಿದತ್ತ ಕೊತ್ತು. ನೆಟ್ಟನಿಗೆ ಮುಟ್ನೂರು. ಅಂದು ಅಂಚ. ಅಲ್ಪ ಬ್ರಂಚ ಬುದಾರ್ ದೀಪುಜೀರ್ ಅಲ್ಪ ಅಂಗಾರಿ. ಯಾ ಇಂದು ಐತಿ. ನೆಟ್ಟನಿಗೆ ಮುಡ್ನೂರು ವಣ್ಣಂಗ್ ನೆಂಪಂಡು ಒಂದನ ನಿಕಲ್ ಮಾತನ್ನ ಗುರ್ತೊಂಡ. ಏನ ಸಾಧಾರಣ ತೆರನಲ್ಲ ಗುರ್ತೊಂಡು. ಎನ್ನ ಮಾತೇರು ನಿಕಲ ಪೊಂಜವನಕ್ಲು ಮಾತೇರ್ನಗ ಯಾಂಡ ಇದೇ. ಎನ್ನ ಸಿದ್ದಮೇರ್ನ ಮಗಲೆನ ಕಂಡನ್. ಈರ್ ಮೀತು ಜಾರ. ಮೆಗ್ಗಿಯೋರಿ. ಈರ್ ಮೀತು ಜಾರ. ದೈ. ಒಂಜಿ ನಮ್ಮನೆ ಮುಗ್ಗು ಮುಗ್ಗು ಮುರಿಯಾರ್ ಪಾರು. ಮೆಚ್ಚ ಆತದೆ ಅವು ಎಣ್ಣೆ ವಾರ್ದನಾತ. ಎಣ್ಣೆ ಆಡ್ತದ. ಆಂದ್ ಅಕಲು ಪಾಪದಕುಲು. ಪಾಪದಕುಲು ಅಂದ್ರೆ ಅಕಲು ನಮ್ಗೆ ಏಪಲ ಸಂಕಟ. ಮೀಪುಜೇರು ವಾರ ಗೊರ ಮೀಪು. ಓ ದೇವರೇ ಪಾಪದಕಲು ಅಂಟ ಉಣ್ಯರೆಜ್ಜಿನ ಆದಿಪ್ಪು ಅಣ್ಣ ಮೀಯರಿಜ್ಜಂದ ಆತಿಚಿ ಎಂಕುಲ ರಡ್ಡು ಸರ್ತಿ ಮೀಪ ರಾತ್ರಿ ಅಣ್ಣ ಬೆಂದ್ರು ಸುವಾಡೋಣ ಬಯ್ಯಾಗ ಬೊಲ್ಪೂಟ ಕಾಯಿ. ಬೆಂದಿರ್ ಐತೆಗೆ ಕರ್ಮೋಗು ಸುವಾಡ್ನೇನು ಬೆಂದಿರ್ ಕಾಯಿನ ಬೆಂದಿರ್ ನನ್ಪಣೆ. ಓ ದೇವರ ಫನ್ಪಡ ಪಾತೆರ ಗೊಂಜಿ ಬೆಂದರಿಗೆ ಸುವಾಡ್ನತ್ತು ದಿಕ್ಕೆಲ್ಗು. ಆ ಅಪ ಗಂಜಿಗರಿ ವಾಡ್ನಂಡೋಟಿ. ಗಂಜಿ ಕರಿ ವಾಡ್ನೆ ನೀರ್ ದೀದ ಐಕಾರಿ ವಾಡ್ನೆ. ಎಂಚಿನ ಪೆದಂಬು ಸಂಸಾರ ಮಾರೇ ಅಪೋ. ಎಂಕಲ್ನ ಸಂಸಾರ ಎಂಕಲ್ನ ಪಣ ಉಂಡು ಮಾರ್ರೆ. ಆಂಡ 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 ಸಯ್ಯಡವು ಬೇರೆಗೆ ಸಂಬಳ ಎತ್ತೊತ್ತುಂಡ ಈ ನೀನು ಇರ್ನಂಡನಿಗೆ ಏತ್ ಸಂಬಳ? ಯಾರೇ ಸಂಬಳ ಏನ್ ಮಾಡುದು ಇಪ್ಪಡೆ? ಎಣ್ಮಣು ದಿನಕ್ಕೆ ಎಣ್ಮಣು. ದಿನಕ್ಕತ್ತು ವಾರಗು. ದಿನಕ್ಕೆ ಎಣ್ಮಣುದು ಗೆತ್ತ. ವಾರಗು. ಬೆರಕ್ ಬೆರಕ್ ಸಂಬಳ ತೋತ್ತುಂಡ 1,35,000. ತಿಂಗೊಳ್ಗ ತಿಂಗೊಳ್ಕು ಅವು ಆಂಡೆ. ಇಂಚ ವೇತಂಡು ಇಂಚ ಇಂಚೆನೆ ಕೊರ್ಪೇರು. ಈಗ ಉದ್ದೇಶ ಮಡ್ತು ಅದು. ಅರ್ಪಣ. ಅವು ಬೇರೆ ದಿನಲ ಕೈಟ್ ಒರ್ಪೇರು ಕೈಟ್ ಬತ್ತನಕಲ್ ಮಾತ ಇಂಚ ಕೊರ್ಪೇರು ಇಂಚ ಮಾಡ್ತದೆ. ಕೊರ್ಪೇರು ಕೊರ್ಪೇರು ಕೊರ್ಪೇರು. ಇವತ್ತಲ್ಲ ಒರ್ಪೇರು. ಅಂದ ಅವು ಏಪಡ್ದೊಕ್ಕ ಬಲ್ಲೇನ ಮದಿಮೆ ಆಯ್ಬೊಕ್ಕ. ಮದುವೆ ಆಯ್ಬುಕ್ಕ. ಬೆರ್ನ ಮದುವೆ ಕೈಟ್ಲ ಮುರಾಲತಿ. ಬೆರ್ನ ಕೈಟ್ಲ ಒರ್ಪೇರ. ಇಜ್ಜಿ. ಇಜ್ಜಿ, ಇಜ್ಜಿ. ಎನ್ನ ಏನೂ ಮಾತ. ಇಲ್ಲ ಲೆಪ್ಪುಣೆ ತಾಯರು ಒರ್ಪುಣೆ ಅಂಚ. ಇಂದು ಅವಸಯ್ಯಾಡು ಇಂದು ಯಾನ್ ದಾದೊತ್ತಡ ಏಪಲ್ ಎಂಕ್ ಇಲ್ಲು ಮಲ್ಲ ಇಲ್ಲತ ಇಲ್ಲೊರ ತೂವೋಡು ತೂವೋಡು ಅಂದ್ ಯಾನ್ ಆರ್ಡ ಬಣ್ಣ ಕಾಣ್ಪುಣೆ ಅವು ಇಂದು ಪೋಯಿ ಮಾರಾಯ್ತಿ ಪೋಯಿ ಅರೆ ಏಪಲ ಬೇಲೆನೆ ಅಂಡರ್ನ. ನಾನು ಪಂಡೆ ಇಲ್ಲಡಿ ಏರಲ್ಲ ಬಿನ್ನೇರು ಬರುವೇರಿ ಆ ಪೆತ್ತದ ಪೇರ್ನ ದೀಲ ದೀಲ ಪಂಡೆ ಐನ್ ಪೊಕಾಡೆ ಕಡ ನಮ್ಮ ಐಗುಲ ಮಠಕ್ಕೂ ಕಡಪುಡ್ನ. ದೀತನಂದು. ದೀತನ? ದೀತೆ ಅಂದು ದೀತೆ ಅಂದು. ಅವು ಪುಚ್ಚೆಗ ಪುಚ್ಚೆಗ ಅವು ಪುಚ್ಚೆಗತ್ತ. ಪುಚ್ಚಗ ದಿನಾಂಡ ದನೆ ಬರಿತೆಲ್ಲದಲ್ಲಿಗೆ ಆಪುಜ. ಇಂದು ನೀ ಕಾಜಿ ಒಂದು ಬಂಗಾರ ಮುಲ್ಪದತ್ತೆ 916. ನೆಟ್ ಒಂಜೆಲ್ಲು. ಒಂಜ ತಾತುಂಡು ನಮಟ ವೇಳೆ ಪೆಟ್ಟಿಗೆಡು ಸುಮಾರು ಉಂಟು ಒಂದು. ಅಂದಂದು ಇಂದು ಉಣ್ಗಿಲ. ಉಣುಂಗಿಲ. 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 ಉಜ್ಜೇರ್ದಗಲ್ಲಿ ನಡ್ತ ಉಜ್ಜೇರ್ದಗಲ್ಲಿ. ಉಜ್ಜೇರ್ದಾಗಲ್ಲ ಅತ್ಯ ವಜ್ಜಿರ. ವಜ್ಜರ ತುಳುಟ್ಟು ಉಜ್ಜೇರ್ನೆ ಬಾಗುಳ್ನೆ. ಒಂಜಿ ಸಂಗತಿ ನೆಟ್ ಈ రెండు ಎಣ್ಣನ ಮದುವೆ ಆಯ್ಕೋ ಒತ್ತನೆ ಗೊತ್ತುಂಡ ಇಂದು ಮಾತ ಈ ಬಂಗಾರದ ಮಾತ ಗೊತ್ತುಂಡ ಅಂಚ. ದಾಯ್ತದೆ ಪೊಂಜುನಗ್ಲೇ ಬುಕ್ ಕೊಡ್ತೀನಿ ತುಂಬ ಕೊಂಚ ಆಸೆ ಆಯ್ತಾ ಬುಕ್ ದಾದ ಹೋಗ್ತದೆ ಅವು ಇಂದು ಇಂದು ಮಾತ ನವರಂದ್ರೋಳು ಮಾತ. ನವರಂಧ್ರ. ಕೆಂಪುತ. ಬಿಡಿಜಿ ನವರಂಧ್ರತ್ ನವರತ್ನ. ನವರತ್ನ ಅವತ ಅವು ಅವು ಮಾತ ಮಲ್ಪಾನ. ನವರಂಧ್ರ ಎನಡುಂಡು. ಎಂತ ಗೊತ್ತುಂಡತ್ತ ಐನ್ ಇಂಚಿನ ಉಡ್ಪದ ಉಡ್ಪದ ಅನ್ಪಡೆ ಪೊಣ್ಣ ಬಾಕಿ ದಕ್ಕಲಿಂದ್ರೆ ಮರ್ಯಾದೆ ಪುಣ್ಯ. ಇಜ್ಜಿ. ಬೊಕ್ಕ ಅಂಚ. ಆರೋಗ್ಯ ಇದು ಈ ಪಲ್ಲಕ್ಕೆ ಅಣ್ಣಕ್ಕೆ ಎನ್ನ ಅಂಡನೆ ಅಂಚನೆ. ಎನ್ನ ಕಂಡ ನಿಂಚು ಬಾತನ್ನು ಜೋರು ಅಲ್ಪ ಇರುದ್ದೆ. ಜೋರು ಅಂತಾನೆ ಕೆಬಿತ್ತಂಡೆ ಒಂಜಿ ಓಡುಂದು ಕಂಡಾನಿ ಅಣ್ಣ ಕಂಡಾನಿ ಅಂಡದಾನೆ ಮಿತ್ರ ಸ್ವರ್ಗೋಡ್ ದೂರದನ್ನ ಬುಕ್ಕ ನಮ್ಮ ಪೊಣ್ಣುಳುತ್ತಿನ ತತ್ತ ಮುಕ್ಲೆಗ್ ಉದಾರ ಅರ್ಪಣೆ. ಒಂದ್. ವಾವೇ ಒಂಜಿ S L C ಅಣ್ಣನ ಬಿರೌಟ್ ಒಂಜಿ ಪೊಣ್ಣುಂಡು ಬುಕ್ಕ. ಎಂಚಿನ? S L C ಆನನ ಪಿರೌಟು. Yashasvi Yashasvi. S S S C S S C ಪೊಣ್ಣುಂಡು. ಯಶಸ್ವಿ ಡಿಜ್ಜಿ ಎಂಕಲ್ನೇಟ್ ನೇತ್ರಾವತಿ ಪೊಣ್ಣುಳು ಐನ್ ಜನ ಗುಂಪತ. ಯಶಸ್ವಿ. ಹಾ, ಹಾ. ಒಂಜಿ ಎಡ್ಡೆ ಜಾಗೆಗೆ ಎತ್ತನ ಯಶಸ್ವಿ. ಆನನ ಪಿರಾವುಡು. ಒಂಜಿ ಒಂದ್ ಒಂಜಿ ಆಣ್ ಎಡ್ಡೆ ಹೊಡ್ದಂಡ ಐತ ಪಿರ ಒಂಜಿ ಪೊಣ್ಣು ಪನ್ಪುಣ ಒಂಜಿ ಶಕ್ತಿ ಇಪ್ಪುಡು. ಬಕ್ಕ? ಅವ ಅಪ್ಪೆ ಆದಿಪ್ಪು ಬುಡೆದಿ ಆದಿಪ್ಪು ಅಕ್ಕ ಆದಿಪ್ಪು. ಎಂಕ ಬಿಡೆದಿ. ಅಂಚ ಒರಿಯನೆ ಕೊಡ್ತಿ. ಅಂದೆ. ಬೊಕ್ಕ ಒಂಜಿ ಇಂತೆ- ಆನ ಹಾಲ ಹೊಡ್ದಂಡ ಆನ ಪಿರವು ಸುಮಾರು ಪೊಣ್ಣುಲು ಇಪ್ಪು. ಪೊಣ್ಣುಳು ಪೆರ ಅಂದೆ ಅವು ಪಡಂದು ನಮ್ಮ ಇತ್ತ ಇರು ಇತ್ತ ಇಲ್ಲು ಯಾರತ್ತನ. ಅಂದಂದು. ಇಲ್ಲುದು ಯಾರತ್ತನ ಅಂದುತ್ತ ಮುಡು ಮುಂದೆ ಮಾತಕ್ಕ ಬರ ಅಂದೆ ತುಳು ತುಳು ತುಳು. ಬಲಿ ಬಲಿಗೆ ಹೊರತೋಲೆ ಈ ಕಲೆಜಿಲ್ಜಿ ಈ ಕಲೆಜಿಲ್ಜಿ ஒரு தூளே பலி தூளே ஒரு தூளே பலே பலகி ஒரு தூளே பலே பலகி ஒரு தூளே பலே பலகி ஒரு தூளே ಆ ಕಲೆಜಿಲ್ಜಿ ஒரு தூளே ಆ ಕಲೆಜಿಲ್ಜಿ ஒரு தூளே பலே தூளே ஒரு தூளே ಆಯ್ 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 ಬಲೆ ಬಲೆಗೆ ಬಲೆ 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 ಬಲೆಗೆ ಒರ ತೂಲಿ ಬಲೆ ಬಲೆಗೆ ಒರ ತೂಲಿ ಈ ಕಲೆಜಿಲ್ಜಿ ஒரு தூளி இல்லாத கলেজিல்ஜி ஒரு தூளி பலி தூளி ஒரு தூளி இல்ல தூளி ஆ ஆ ஆ ஆ ಆ ಅಲೆಮೂಲು ಮಿಲ್ಕುನ ತರ ತರ ಪೊಲ್ಪುಗೆ ಅಲೆಮೂಲು ಮಿಲ್ಕುನ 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 ತರ ತರ ಪೊಲ್ಪುಗೆ ತರ ತರ ಬೊಲ್ಪುಗೆ ಬಲೆಮೂಲು ತಮಿಳುನ ನೀರನಿಧಿ ಬರ್ಸಗೆ ಬಲೆಮೂಲು ತಮಿಳುನ ನೀರನಿಧಿ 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 ಬಲೆಮೂಲು ತಮಿಳುನ ನೀರನಿಧಿ ಬರ್ಸಗೆ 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 ಅಲಮೂಲು ಮಿಲ್ಕುನ ತರ ತರ ಬಲ್ಪುಗೆ ಬಲೆಮೂಲು ಮಿಲ್ಕುನ ನೀರನಿಧಿ ಬರ್ಸಗೆ ಬಲೆ ಬಲೆಗೆ ಒರ ತೂಲಿ ಕಲಜಿಲ್ಜಿ ஒரு தோலை பல தோலை ஒரு தோலை ஆய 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 ಬಲೆ ಬಲೆ ತೂಳೆ కొంచెం పోయిద్రుండా కొంచెం పోండా ನಮ್ಮ ನಲಿಪುನ ಉಂದೆಟ್ಟೆ ಅವು ರಟ್ಟುಂಡು ಗಾಲಿ ನಮ್ಮ ಪಾತೇರ್ಕ ಕುಳ್ಳು ಅತ್ತ ನಿಕ್ಲೆ ಎಂಚಿನ ಬಾರಿ ಹಿಡ್ಪುಣ್ಣ ಓ ಈರ್ ಮುಲ್ಪೊಲ್ಲರ ಬಿರ ಈರ್ದಾನೆ ಬಿರ ಬಿರ ಒಪ್ಪನೆ ಈತ ಮಲ್ಲ ಜೀವ ಎದುರಿತನೆ ಎನ್ನ ತೋಜಿಡ ಆಕಲೆಗೆ ಪಾಪದಕುಲತ್ತ ನಮ್ಮ ಎದುರು ಬರ್ರೆ ನಾಚಿಗೆ ಮರ್ಲು ಅತ್ತಡು ನಾಚಿಗೆ ಅದೇ ಈರಿನ ದೆಟ್ಟೆ ಕುಳ್ಳುಲೇಂದಿ ಎಂಚೂರು ಇಲ್ಲಿನ ಮಾತ ತೋಚಪ್ಪ ಇದ್ದೆ ಇಂದು ಇಲ್ಲತ್ತ ಇಲ್ಲತ್ತ ತೋಜು ನಂದು ಕಂಬ ಕರಿ ಬುಡ್ಪಾದ ಬುಡ್ಪಾದ ಇಂದು ಕಂಬ ಇಂದು ಕಂಬ ಉಲ್ಪದ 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 ಅತ್ತೆ ಬಗೈತೆ ಮುಲ್ಪನೆಂಡು ಮುಲ್ಪದ ಕಂಬ ಅವು ಕಂಬದ ಕೋಣಿದ ಕಂಬ ಕಂಬ ತಗೊಂಡಿದ್ದಾನೆ ಆಯ್ತಾ ಕಂಬ ಈ ಇದು ಆಯ್ತಾ ತಿರ್ನೆ ಅಂಜು ಕಂಬ ಉಲ್ಪದ ಮುಲ್ಪದ ಅತ್ತೆ ಅಂದಿ ತಕೊಂಡ ತೀತನ ಬೊಕ್ಕ ಕೊರ್ಪುಣ ಕರ್ಪುಣ ಅಂಬತ್ತಿಂದು ಮುಲ್ಪ ಬೇತೆ ಅಲ್ಪರ್ದಿಡೆ ಕಾಣುತ್ತೇನೆ ಹೂ ಪಿದ ಇರುದು ಬಿದ ಇರುದತ್ತೆ ಕಂಪ ನಾಟ್ಯದ ಮುಲ್ಪದ ಕಂಬ ಅಲ್ಪರ್ದ ಕೊಣ ಹೊಡ್ಚ ಒಂಜಿ ಕಂಬೋಗಿ ಏತಿ ಏತ್? 83,000. ಒಂಜಿ ಕಂಬು 83,000. ಒಪ್ಪೋ ಐನು ಐನು ಕೊಣತ್ತದ ಕುಳ್ಳೈನ ಆಗಿ ಏತಿ ಏತ್? 85,000. ಆ ಹಿಡ್ದು ಕಂಬಗೆ ಕಮ್ಮಿ ಅಂಡ್ ಹಾ ಒಂಚ ಐನು ಕುಳ್ಳವನೇ ತೈಕ್ ಮತ್ತೆ ಲೆಕ್ಕೊಂಡು ಮಾತ್ರ. ಐಕ್ ಬೇತ ಹಾಕ್ಲು ಬೇತ ಕಂಬ ಕುಲ್ಲಾರೋ ಪೂಜಾರ ಆ ಕಂಬನ ಮಾತ್ರ ಕುಲ್ಲ ಮಾತ್ರೆ ಆ ಕಂಬದಕ್ಲ ಆ ಕಂಬನ್ ಮಾತ್ರೆ ಕುಳ್ಳವನು ಇಂದೇ ಬುಕ್ಕ ಅಂದು ತುಳೆ ಇಂದು ಇಂದು ಕಂಬ ಇಂದುಲ್ತ ಇಂದು ಲಾವು ಐತ ಒಟ್ಟಿಗೆ ಇದ್ದ ಕಂಬ ಒಂದು ವೀರ ಕಂಬದ ಕಂಬ ವೀರ ಕಂಬದ ಎಂಚಿನ ಕಂಬ ಇತ್ತೆ ಐತ ಒಟ್ಟು ಕೂತ್ಕೊಳತ್ತನೆ ಅಂದೆ ಅತ್ ವಂದನ ಇತ್ತೆ ಈ ಕಂಬ ಕುಳ್ಳೈನಾಗೆ ಇನ್ನು ಕುಲ್ಲಾರ್ಲ ಆಪಣ ಆಬ್ಜಿ ಆಬ್ಜಿ ಅಪ್ಪಲೆ ಗುಳ್ಳೈನ. ಆಬ್ಜಿ ಆಬ್ಜಿ ಚಡೆ ಜಿನ ಅಮ್ಮೆ ಮಗಿ. ಕುಡೋರೆ ಸ್ವಲ್ಪ ಇಂದು ಅಮ್ಮೆ ಗುಳ್ಳೈನೆ ಮುಲ್ಪ ಅಲ್ಪ ಮಗೆ ಗುಳ್ಳೈನೆ ಅಂಚ ಅಪ್ಪೆ ನಿಗ್ಲೇ ಕುಲ್ಲ ದುಡ್ಡು they ಬೊಕ ಎಂಚಿನ ಒರಿಯಾಗೆ ಕುಲ್ಲಾರ ಅತ್ತ ತಗಲು ಒಟ್ಟು ಕರ್ಪಣೆ ಅಂದೆ ಮಾತ ಅಂದು ಒಂದು ಇಂತಾಂಡೆ ಇಂದು ನೆಲತ್ತದುಲೆ ನೆಲತ್ತದೆ ಮೋನೆ ತೋಜಿದ ಮೋನೆ ಅವು ಅಲ್ಪ ಕೆಸರ್ಗೆ ತಿಕ್ಕಣಿಕ್ ಮಾತ ಸಂಕಾಸನ ದೊಂಕೊಂದ್ ಬತ್ತು ಮುಲ್ಪ ಐಕ್ಲೆ ಪಾಪ ಅಕ್ಕಲ್ನ ಅಂಬಿ ಅರ್ತಿರನೆಲ್ಲ ಮಾರ ಏನು ಕಾರ್ ದೆಕ್ಕದ ಇದೆ ಆತ ಬೊಕ? ಒಚ್ಚಿಲೆ ಅಲ್ಪ ಬರಿತ್ತು ಅದು ಒಚ್ಚುದಲ್ಲಿ ಒಚ್ಚುದಲ್ಲಿ ಅವು ಅವು ಬಳುತು ಬಳುತು ಐನ ಬಳುತು ಕೆಂಪು ಕೆಂಪು ಆತು ನಿಕ್ಲೆ ಅವ ಯಾವ ಯಾವ ಬಲಿ ಅಕಲ್ನ ಇಲ್ಲಲ್ಲಿ ಜಾಲ್ಗ್ ಬರೋ ಉಲಾಯಿಗಳ ಅಂಬಿ ಬಾಡ್ನಂತ ನಮ್ಮ ಅಂಬಿ ಅತ್ತ ರತ್ನ ಕಂಬೊಲಿ ಅತ್ತ ಹಾ, ಅಂದ. ಅಕ್ಲೆಗ ಅಭ್ಯಾಸ ಇಜ್ಜ ಅಂಬಿ ದೊಂಕು ದೊಂಕುದ ಅಭ್ಯಾಸ ಅಂದ ಐಕ್ಲೆ ಪಾಪದ ಅಕ್ಲತ್ತ ಅಂಚ. ನಿರಕ್ಷರ ಕುಕ್ಷಿಲು ಅಂಚ ನಿಕ್ ನಿಕ್ಲು ಮಾತ ಇಲ್ಲಡೆ ಜಾಲ್ ಗಂಬಿ ಅಣಿಪುಣೆ ತ ಜಾಲಗಳ ಅಂಬಿ ಇಲ್ಲುಗಳ ಅಂಬಿ. ಇಲ್ಲುಗಳ ಅಂಬಿ ಹಾ, ಹಾ. ಅದ್ ಆರೋಗ್ಯ ಮಾತ್ರ ಎಡ್ಡೆ ಉಂಡು. ಎಡ್ಡೆ ಉಂಡು, ಎಡ್ಡೆ ಉಂಡು, ಒಂದು ಎಡ್ಡೆ ನಮ್ಕು, ಉಮಿಲಿ ಬರ್ಪುಜಿ ಬರ್ಪುಜಿ. ಕೆಲೆಂಜಿ ಬರ್ಪುಜಿ ಬರ್ಪುಜಿ. ಬೊಕ್ಕ ಒಂಜಿ ಆರೋಗ್ಯಗು ಏನು ಸುನಿಲ್ ಬರ್ಪುಜಿ ಸುನೀಲ್ ಅತ್ತಿ ಉಮಿಲಿ ಏನು ಎಂಚಿನ ದಾಯ್ತಾ ಸರ್ ನೀರು ಹಾ ಮಾಮ ಏನ ಸಾಲ ತೊಂದರ ಸುನಿಲ್ ಅಂಚ ಬೇರೆ ನಾವು ನೆಲತ್ತಾಂಡತ್ತ ನೆಲತ್ತಾಂಡತ್ತ ಒಂದು ನೆಲತ್ತ ಮಿತ್ತುಗಂದು ಕೂಡ ಒಂದು ಪಾಡ್ತೀನಿ ಇಂದು ಕಂಬಳಿ ಓ ಕಂಬಳಿ ಅವ್ ಜಾರ್ಜ್ ಜಾರ್ಜಿ ಜಾರ್ಜಿ ಒಳ್ಳೆ ಜಾರ್ದ ನಮ್ಮನ್ಲೆಲ್ಲ ಕೊನು ಒಂದು ನಿನ್ನ ಕಂಡನಿ ಬೂರ್ನ ದೇವರಿಗೆ ಇಜ್ಜ ಬಾಜನ ಕೆಲವು ಸರ್ತಿ ಬೂರ್ಂದು ಏ ಹಾ ಅಜನ ಒಂದನ ಒಂದನ ಒಂದನ? ನುಪ್ಪು ಮೇಯ್ತು ನಂದು ನುಪ್ಪು ಆಯ್ತಲ್ಲ ಅಂಚೊತ್ತಾಣೆ. ಅಲ್ಲ, ಈ ಸಿಲಿಗೆ. ಓ, ಇಸಿಲು ಆಡೋದಿಲ್ಲ. ಎಂಕಲ ಎಂಕಲ ಇಲ್ಲ ಅಲ್ತ ಭಯಂಕರ ಅತ್ತ. ಏರು? ಇಂದು ನೆಲತ್ತ ಅತ್ತ ಉಣುಪು ಐಪವನೆ. ಓ, ಅಡಿಗೆ ಅಡಿಗೆ ಅಲ್ಪಣೆ ಅಲ್ಪರ್ದಿ. ಅಡ್ಗೆ ಅಲ್ಪಣೆ ಎತ್ತದು. ಉರಿಪುಣ್ಣ? ಅವ ಇಟ್ಟು ಕರ ಉಂಡತ್ತ, ಕರತ್ತ ಮಿತ್ತ ಕರಕ್ ಗಂಜಿ ಬಾಡ್ದ ಇಪ್ಪದನಗ ಅವು ಇಸಿಲು ಆಡ್ನವು. ಅವ್ವೇ. ಇಸಿಲು ರಡ್ಡಿ ಇಸಿಲು ಹಿಡಿದು ಎಪ್ಪಿಯಾರೆ, ಇಜ್ಜಿನ ಇಜ್ಜಿನ ಮಣ್ಣಿ ಆಪುನು. ಅಂದ ಇಚ್ಚಿರಿ. ಕೋರಿ ಕೋರಿ ವೈಪಾಯರೆ. ಕೋರಿ. ಬೊಲ್ತು ಕೋರಿ ಅಂಡ ರೆಡ್ಡಿ ಐಸಿಲು ಬೊಕ್ಕ ಕಟ್ಟದ ಕೋರಿ ಮೀನಂಡ ನ್ಯಾಯಿನಾಜಿ ಇಸಿಲು ಬೋಡಾಪುನು. ಇದು ಕೋರಿ ಅಂಚಲಂಡ. ಹಾ. ಕಟ್ಟದ ಕೋರಿಗೆ ಹೆಚ್ಚಾಗಿ. ನೆಕ್ಲೆಗೆ ಹಲ್ಲಿದ ಗುಗ್ಗುಲ. ಎಗ್ಲ ಮಣ್ಣುದಾರ. ಆ ಮಣ್ಣದ ಬಿಸಾಲಿಟ್ಟು ಪಾತು ತಿಂತತೆ. ಅಗಲ ಪೇಂಟೆದ ಕೋರಿ ಪುರ ತಿನ್ಪುಜಿ. ಎಂಕಲ ಮುಲ್ಪ ಕಡೆ ರೀತಿ ಕಡೆ ರೀತಿ. ಆ, ಆಪೆದಿಲ್ಲಲ್ಲ ಕಡೆ ಒಂದು. ಆಪೆದಿಲ್ಲ ತಾಯ್ತೇನೆ ಕಡೆ ಪುಣೆ ಬೇರೆ ಉಳೈಲೆ ಪೇರ ಕಡೆ ಪುಣ ನಿಗಲ್ದ. ಮುಖ ಮರ್ಲೇಲ್ಲ ಕೆಂಚಿನ ಅವತ್ತೇನೆ. ಎಲ್ಲ ಎಲ್ಲ ಬಿಡಿ ತೆಗಿಯಾರಿ ಆಚರಣ, ಎಲ್ಲ ಬಿಡಿ ತೆಗಿಯಾರಿ ಮಾತಾಡ. ಅಂಚಾತ ಮೇರೆ ಮುಂಚಿದ ಬಡಿಯ ವಾಡ್ನ. ಮುಂಚಿನ ಬಡಿ ಮಾಡಿದ ಸೀಕಾ. ಹೆಂಗ ತಮಿಳ್ನಾಡು ಇರ್ದು ಅತ್ತನ ಕಳ. ಅಂದೆ? ಮುಂಚಿದ ಒಡಿ ವಾಡ್ದು ತಿನ್ನಿಯರೆ. ಕಡೆ ರಿಜ್ವಂಡ. ಕೊಳಂಬು ಒಡಿ ವಾಡ್ದು ತಿನ್ನಿಯರೆ. ಇದು ಆಯ್ತಾ ಆತೇನೆ ಒಂಜು. ಮರ್ಲೆಲ್ಲಕ್ಕೆ ಎಲ್ಲ ಬಿಡಿ. ಅಂಚತ್ತು ಒಂದನ. ಕಡೆಪ್ಪುಣೆ ನಿಕ್ಲೆ ಎಂಚ ಕಡೆಪ್ಪುಣೆ? ಎಂಚ ಕಡೆಪ್ಪುಣೆ? ಕಲ್ಲುಡು ಕಡೆಪ್ಪುಣೆ. ಕಲ್ಲುಡು ಕಡೆಪ್ಪುಣೆ ಅಂದ. ಇದೆಲ್ಲ ಅಕುಲಿ ಎಂಚ ಕಡೆ. ಯಾನ್ ಪಾತೆರೊಂದುಲ್ಲೆತ್ತ ಇರ್ನ ಎಂಚಿನ ಡೆಟ್ಟಿ ಸಾವಿರ್ನ ಇರೆ ಕುಳ್ಳಿಯರೇನೆ. ಯಾನ್ ಪನ್ಪುಣ ಕೇನ್. ಆಯ್ತಾ? ಈ ಅಕಲ್ದ ಕಡೆಪ್ಪುಣ ಎಂಚ ಅಂದ್ ಕೇನ್ ಬತ್ತ, ಅಕುಲು ಎಂಚ ಕಡೆಪ್ಪುಣೆ? ಎಂಚಿನ ಅಡೆಪ್ಪುಣೆ? ಸಾಮಾನು ಪುರ ಕೊನದು ಮಾರ್ಗೋಡು ದೀಪುಣ. ಆಯ್ತ ಮಿತ್ತ ಗಾಡಿ ಪೋನಗ ವರೆ ಪಾಪುಂಡು. ನಮ್ಮ ಲೆಕ್ಕ ನಮ್ಮ ಲೆಕ್ಕ ಪುರ. ಒಯ್ಣೋಣದು ಮಾರ್ಗೋಡು ದೀಪುಣೆ. ಸಾಮಾನು ಪುರ. ಓ ಮತ. ಮುಂಚಿ ಬೊಕ್ಕ ಬೊಲ್ಲು. ಗಾಡಿ ಮೇಲ್ಡೆ ಬೋಂಡ. ಅದೇ ಗಾರೆಪ್ಪು. ಚಟ್ನಿ ಆಪುಂಡು. ಅಕಲ ಅಂಚೆ ಮಲ್ಪುಣ ಪಾಪ ಹಳ್ಳಿದ. ಅಲ್ಲಿ ತಕಳತ್ತ. ಓ ಒಂದನ ಅದೆನಕ್ ಮರ್ಲು ಎಂಕಲ ಇಲ್ಲ, ಅಲ್ಲಿ ಕಡೆಪ್ಪುನ ಕಲ್ಲುಂಡು. ಎಂಕಲ ರಡ್ಡು ಕಲ್ಲುಂಡು. ನಿಗ್ಲೋಣದು ಮಾರ್ಗೋಡು ದೀಪುಣೆ ಅತ್ತ ಅಪಗ. ಅತ್ತ ಅತ್ತ. ಎಂಕಲ ಕಲ್ಲುಂಡು. ಅಂಚ ಕಲ್ಲು ಕಲ್ಲು. ಅವು ದಾದ? ಇಂಚ ಕಲ್ಲಿಟ್ಟು ಮತ್ತೆ ಇಂಚ. ರಡ್ಡು ಕಲ್ಲುಂಡು. ಅವೊಂಜಿ ಇಂಚ ಅವು ಆರ್ನ ಎಂಕಲ ಕಂಡನೆ ಅಪ್ಪೆ ಕೊಡ್ತಾರ. ನಿಕಲ್ನ ಏತ್ ಜನ ಉಳ್ಳಾರು? ಎಂಕಲ ಇಲ್ಲ, ಅಲ್ಲಿ ರಡ್ಡೆ ಜನ. ಬೊಕ ಎಂಕಲ್ನ ಕಂಡನಿ ಎನ್ನೆ? ಎನ್ನ ಕಂಡನೆನ ಅಪ್ಪೆ ಕೊಡ್ತಾರ. ಬೊಕ್ಕ ಇಂಚ. ಅಪ್ಪೆ ಇಂಚ ಇಂಚಿನ ಅಪ್ಪೆ ಅವ್ರು ನಾವು. ಇಂದು ಎನ್ನ ಇಂದು ಅಪ್ಪೆ. ಅಮ್ಮೆ ಅವ್ರನ್ನ ಎನ್ನ ಈರ್ನ ಈರ್ನ ಅಪ್ಪೆನ? ಅಮ್ಮೆ ಕೊರ್ನ. ಅಪ್ಪೆ. ಆರ್ನ ಅಪ್ಪೆಗೆ ಈರ್ನ ಅಮ್ಮೆ ಇಂಚಿತ್ತನ ಕೊರ್ನ. ಇಂಡೆ ಇಂಚಿನ ಕರ್ಮನ. ಅಂಚತ್ತೆ ಆರ್ನ ಅಪ್ಪೆ ಇಂಚಿತ್ತನ ಕಲ್ಲೂರ್ನೆತ್ತ ಈರ್ನ ಅಮ್ಮೇರ್ ಇಂಚ ಕಡೆಪ್ಪುನ ಕೊರ್ನೆ. ಎಲ್ಲ ಅಂಚನೆ ಆತೇರ್ಪೆನ. ಅಂಚ. ಎಂಕಲ್ ಕಡೆಪ್ಪುಣ ಅತ್ತು. ಕಡೆಪ್ಪುಣತ್ತು. ಕಡೆರಿಂಜ. ಉಂಡು. ಏರು ಮೇರು ಕಡೆಪ್ಪುನಡು. ಆರು ಇಂಚಿನ ಕಡೆಪ್ಪುಣೆ. ಎಂಕಣ ಈತ್ ಮಲ್ಲೊಂಜಿ ಬಾಲ್ದಿ ಉಂಡು. ಈತ್ ಮಲ್ಲ ಬಾಲ್ದಿ ಬಾಲ್ದಿದೊಲ ಮಾತ ಸಾಮಾನು ಮಾತ ಪಾಡ್ನೆ ಪಾಡ್ದಾದ ಇಂಚ ಎಂಕಲರ ಗೋಡೆಗೆ ಐದಿನ ಡೊರ್ರ ತಿರುಗು ನಾವು. ಗೋಡೆ ಕೈ ಕೊರ್ದ? ಹಾ. ಅಪ್ಪಗ ಐಕ್ಯ ಕೈ ಕೊರ್ದ? ಐಕ್ಕೆ ಕೈ ಕೊರ್ನ ಕೈಲ ಒಟ್ಟುಗು ತಿರುಗು. ಹಾ. ಓ, ಗೋಡೆ ಕೈ ಬಂಡ. ಗೋಡೆಗೆ ಇಂಚ ಕೈ ದಿನ ಅಂಡೆ. ಓಡೆ ಕೈ ಬಂಡಲ್ಲ ಡೊರ್ರ. ಓಡೆ ಓಡೆ ಎಲ್ಲ ಡೊರ್ರ ಇಂಚಿನ ಅಪ್ಪನೆ ಓಡೆಗೆ ಜೈತೊಂಜಿ ಜಾಗ ಉಂಡು, ಈತ್ ಮಲ್ಲೊಂಜಿ ಜಾಗ. ಆ ಪೆಟ್ಟಿಯದಲ್ಪ ಇಂಚ ಕೈ ದಿನ ಮುಲ್ಪ ಡೊರ್ರ ತಿರ್ಗುಂಡು. ಅಂದ. ಅವು ಮಲ್ಲೇಟು ಮಲ್ಲಾಂಡ. ಮಲ್ಲಾಂಡ ಇಂಚ ತಿರ್ಗುಂಡು ಡ್ರೊಯ್ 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 ಅಂಚ. ಅವಕ್ಕ ಐದುಕ್ಕಂದು ನಮ್ಮ ಪುಳಿಂಕೋಟೆ ಮಾತಾಡಿಕೊಂಡು ಗಡ್ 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 ಪುಳಿಂಕೋಟೆ ಇಕ್ಕಣ ಅಂತ ಅಂಚ. ಬೊಕ ಓಟೆಲ್ಲ ಕೈ ಬಾಂಡ ಡರ್ರ ಆವುಡು ನನ್ನ ಕೆರೆಂಗ ತಿನ್ನೋಡು. ಅಂಚ ಐದು ಬುಕ್ಕೊಂಜಿ ಎಲ್ಲಿ ಉಂಟು ಒಂದು. ಎಲ್ಲಿ? ಎಲ್ಲಿ ಎಲ್ಲಿ ಎಕ್ಲ ಮಾತ ಅಂಚನೆ ಪಾಡ್ದು ಇಂಚ ಮಿತ್ತ ಕೈತಿದ್ದು ಇಂಚ ಗೋಡೆ ಕೈತಿನ ಅನ್ಪುಂಡು. ಆ ಪರ್ಂದದ ನೀರು ಪೂರ. ಒಂಜಿ ಜೊತೆ ಕುಡ. ಅಲ್ಲಿ ಕೂಡಲ ಮಿಂಚಂಡ. ಕೂಟಲ ಪಿಂಟನ ಕೈಟೆ ಈ ಒಂಜೋದ ಆಯ್ತಾ ಸೇರ್ನೆ ಒಳ್ಳೆಂಚ ಪೀಂಟಾದ ಮುಚ್ಚೆಲ್ ದೆತ್ತನ ಅರೆಪ್ಪು ಗೋಡೆ ಇರ್ಪುಂಡು. ಹಾ, ಏತ ಸರ್ತಿ ಗೋಡೆ ಇರ್ತೀನಿ ನಕ್ಕದಿ ಅಂಕಲು ಉಂಟು ಉಂಟು ಇಂಚ ಸುರುಟು ಅನುಭವ ಅಂದೆ. ಓಲ್ ತಿಕ್ಕೊಡು. ಹಾ? ಓಲ್ ತಿಕ್ಕೊಡು. ಅವು ಮುಲ್ಪತ್ತ. ಅವು ನಿಕ್ಲೆ ಬರದಿಕ್ಕಂದು. ಅವು ಅವು ಬೇರೆಗೆರ ಕೊಡ್ತೀನಿ. ಏ, ಎಂಕ ಗೊತ್ತು ನಲ್ಪಾಡ್ದು. ಬೇಳೆ ಬೇರೆ ಬೇಳೆ ಅಂತ. ಏತೊಂಜಿ 35 ನಲ್ಪ ಇಪ್ಪ. 35 ನಲ್ಪಣ, 52 ಉಂಟು. 52 ಸಾವಿರ. ಸಾವಿರ 52. 2000. ಪೊಂಜವನ ಗುವೆಲ್ ಕಡ್ಯೋ. ಏನು ನಲ್ಪ ತಿಕ್ಕೊಂಡು. ಬೊಕ್ಕ ನಿಕ್ಕಣ ಎಂಚ ಕುಂಟಾರ್ದು ನಿಂಚೆಂಕ್ಲಿ? ಆ ಎಂಗ್ ದುಂಬು ಯಾನ್ ಸುರು ಬತ್ತತ ಒಂಜಿ 4 ವರ್ಷ ಇಂಚ ನೆಲಟ್ಟು ಕಲ್ಲು ಬಾಡ್ದು ಬಗ್ಗದಾರ್ದು ಇಂಚ. ನಿಕ್ಲ ಕೈಟೆ ಅರ್ದುನ್ನ. ಕೈತೆ ಆಡ್ದು ಇತ್ತೆ. ಎಂಕ್ಲ ಕೈಟಾರ್ದು ಬುಕ್ಕುಳು ಕೈಟಾರ್ದುಡೆಗೆ ಕುಂಟಾರ್ದುನೆಗೆ. ಅಲ್ಲಿದ. ಇತ್ತೆ ಇತ್ತೆ ಎತ್ತರ ಮಾಡ್ತೇನೆ ಕಲ್ಲು. ಏ? ಇತ್ತೆ ಉಂತೊಂದು ಅರ್ಧ. ಹಾ, ಇತ್ತೆ ಉಂತದಾರ್ದು ನಿಕ್ಲು. ಅಲ್ಲ, ಕೈಟೆ ಅರ್ದು. ದುಂಬುಗುಳ್ಳು ದಾರ್ದು ಒಂದಿತ್ತನೆ. ಆ ಇತ್ತೆ ಉಂತೊಂದಾರ್ದು. ಜಾಗೆ ಇದ್ದತ್ತ. ದಾಯ್ ತೆಲ್ಪುಂಡೆ. ಅಂಚತ್ತು ಎಂಕ್ಲೆಗ್ ಅಂಚತ್ತು. ಒರ ಕುಂಟಾಡ್ದು ನನಗೆ ಬಚ್ಚುಡತ ಉಲ್ಲಾಸ ಜಿತ್ತನ ಏತ್ ಬರ್ ನಿದ್ರೆ ಆರ್ಪಡತ್ರ ನಿಗಲ್ ತೂಲೆ ಕೈಟ್ ಅರ್ಧದ ಬಚ್ಚುಡತ ಬಚ್ಚಿ ಬೊಕ ಚೆಪ್ಪಡು. ಎಂಕ್ಲಾಲ್ ಪಂಚತ್ತದು ಎಂಕ್ಲಾಲ್ ಬೀಟ್ ಮಲ್ಲೊಂಜಿ ಪೆಟ್ಟಿ ಉಂಟು ಈತ ಈತ. ಇಂದೆ. ಈತ್ ಮಲ್ಲಪ್ಪ ಬೆಟ್ಟೆ ಈತ್ ಮಲ್ಲ ಈತ್ ಮಲ್ಲ ಬೆಟ್ಟೆದ ಐತ ಮುಚ್ಚಲ್ ದೆಪ್ಪಣೆ ಅಂది ಇಂಚ ಮುಚ್ಚಲ್ ದೆತ್ತು ಕುಂಟುಂತ ಅಲ್ಲು ಅಚ್ಚ ಎಂಕ್ಲ ಎಲ್ಲ ಉಂಟು ಪೆಟ್ಟಿಗೆ ಎಂಕ್ಲ ಈತೆ ತರಂಡು ನಿಕ್ಲ್ನ ಓ ಪೆಟ್ಟಿಗೆ ನಿಕ್ಲ್ನ ತಗಾಡ್ದ ಬೆಟ್ಟಿಗೆ ಅವು ಅತ್ತು ಐತೆ ಕುಂಟ ಐತೆ ದೀಪಣೆ ಮಾಡ್ತಿದೆ ಮಡ್ಚಿ ದಿಪ್ಪಣೆ ಅತ್ತಿ ಎಂಕ್ಲ ಅನ್ಕೊಂಡತಿ ಅರ್ಧುನನೆ ಪೆಟ್ಟಿಗೆ? ಅರ್ಧುನನೆ ಐಕ್ ಮಾತ ಇಂಚ ಕುಂಟು ಮಾತ ಪಾಡ್ದು ಒಂತೆ ನೂರಕ್ಕೈದ ಪೊಡಿ ಮಾತ ಪಾಡ್ದು ಆ ಕುಡೋರ ಗೋಡೆ ಕೈದಿ ನಾನು ಅವು ಬುಲ್ಕಾದ್ ಒಂದು ಬರ ಸುಯ್ಯ ಕುರೆತ್ತ ನೀರು ಮಾತ ಎತ್ತೊಂದು ಪುಣದ್ ಬಿರವಡಿ ಹಾ ಪುಂಟುದು ಪುಂಟುದ ಅವೇ ಗೊರ್ಪಣದ ಕುಡರಂಚ ಮುಟ್ಟಿದಟ್ಟಿಗೆ ಕುಡ ತಿರ್ಗ ಕುಡರ ಕುಡರತ್ತದನೆ ಉಂಟು ಅಡಿಗೆ ಬೊಕ್ಕ ಕುಂಟುನ್ ದೆಪ್ಪುನ ಆಜ ಆಜುಡ್ ನೀನು ಆ ನುಂಗಾವು ಜಾವು ನುಂಗ್ ನುಂಗಾವ್ಜಿ ಓ ನುಂಗಾರ ನುಂಗ ಸಾಧಾರಣ ನುಂಗು ದೇತಿಕೊಂಡು ಎಂಕ ದೊಂಡೆದ ಪಸೆ ಆಜಿನು ಮಾರ ಇದು ಪರಿಹಾರದ ಅಲಚ್ಚ ಪರಿಯರೆ ಪರಿಯರೆ ಎಂಚಿನ ಉಂಡೈಕ ಪರಿಹಾರ ದಾಲ? ತಂಪುದ ಎಂಕಳೆ ಎಂಕಳೆ ಚೌಲಿತಾರ ವನ್ನೆ ಅರೆಗ ಒಂಜಿ ಚೂರು ಚೌಲಿತಾರಂಡ ಬಾರಿ ಎಡ್ಡೆ ಆಪುಂಡು ದೊಡ್ಡಗಿರಿಂಬುಣಾಗ ಅಂದ. ಅವು ಒಂಜಿ ಇತ್ತಲ್ಲ ದೊಡ್ಡಗಿರ್ಮುನಗ ಬೆಚ್ಚ ಬರಡು ನಿಕ್ಲ್ನ ನಿಕ್ಲ್ನ ಅಲ್ಪ ಇಂಚ ನೀರು ಮಾತ ಅರ್ಪಣೆ ಎಂಕ್ಲ ಮಣ್ಣಿದ ಕರ ಉಂಡತ ಮಣ್ಣಿದ ಕರಟ್ ನೀರು ಪಾಡ್ದು ಐಕ್ ಮಿತ್ತು ಮುಚ್ಚು ಎಚ್ಚಿನ ತಂಪಾಪಡು ಮಣ್ಣದಾಗ ಅರಟ್ಟ ನೀರು ವಾಡ್ದು ಕತ್ತಿರು ಒಟ್ಟೆ ಅಲ್ಪೇರ ಮತ್ತೊಂಡ ಎಚ್ಚಿನ ಪುನಃ ಒತ್ತಾವುಂಡ ಅಂಚ ವಾಸ ಇದ್ದ. ಬೊಕ ಮಣ್ಣದ ಅರಟ್ಟ ನೀರು ವಾಡ್ದು ಎಂಕ- ಮಣ್ಣದ ಎಂಕಲ- ಊಜಿ, ಊಜಿ ಬಂತು. ಊಜಿ ಊಜುಂಡೆ ಸೂಜಿ. ಸೂಜಿ ಅತ್ತಿ ಊಜಿ ಊಜಿ ಅದು ಐಟ್ ಒಟ್ಟೆ ನೀರು ಎತ್ತನ ಗುಡ್ಡು ಊಜುಂಡೆ. ಆರೋಗ್ಯ ಭಾರಿ ಎಡ್ಡೆ ಅಂದೆ. ಆರೋಗ್ಯ ಭಾರಿ ಎಡ್ಡೆ. ಆರೋಗ್ಯದ ಐದು ಎಡ್ಡಂಡು ಈತ್ ಮಲ್ಲ ಬೆಟ್ಟಿಯ ನಮ್ಮ ಅಲ್ಪ ಉಳ ಐದು ಪೆಟ್ಟಿಗೆ ಅಲ್ಪ ಮಲ್ಲ ಬೆಟ್ಟಿಯ ತೊಜ್ಜ ಅವು ರಡ್ಡು ಬಾಕಿಲ್ದವು ರಡ್ಡು ಬಾಕಿಲ್ದ. ತಿರ್ತಿರ್ದು ಇಂಚೊಂಜಿ ಬಾಕಿಲ್ ದೆಪ್ಪಿಯರ ಮಿತ್ತಿರ್ದು ಇಂಚೊಂಜಿ ಬಾಕಿಲ್ ಕುಡೊಂಜಿ ಬರ್ತವೆ ನಾಲ್ ಬಾಕಿಲ್ದ ನಾಲ್ ಬಾಕಿಲ್ತ ಎಂಕಲ್ ನಾಲ್ಪ ಐತ ಐತ ಉಳ ಐದು ನಾಲ್ ದಿನ ಬರೋದು ಹಾ ಬೊಕ್ಕ ಈ ಬಿ ಕಜಿಪ್ಪು, ಹಾ, ಎಂಕಲ ವಾರಗೊರ ಕಡೆತ್ತ ಯಾರೆಪ್ಪುನ ಇಟ್ಟು ದಿಪ್ಪುನೆ ರಡ್ಡು ಚೌಂಟು ದೆತ್ತದ ಬೊಕ್ಕ ಬೆಚ್ಚ ಅನ್ಪುನೆ ಹಾ ಎಂಕ್ಲ ಇನಿತ್ತೆನೆಲ್ಲ ಬೆಚ್ಚ ಅಲ್ಪುಂಡು ಎಲ್ಲ ಇನಿ ಕತ್ತಲೆ ಹೇಳ್ತಾ ಎಲ್ಲ ಕತ್ತಲೆ ಹೇಳ್ತಾ ಕಜಿಪ್ಪು ಎಂಕಲ ಅಂಚನೆತ ಐತ ಉಳ್ಳಾಯ್ಡು ಮಾತಲ್ಲೊಂಡು ಪರ್ಪು ನೆಡ್ದು ಶುರು ಆಯ್ನ ತಿನ್ಪುನ ಪ್ರತಿಯೊಂಜಿಲ ಐತ ಉಳ್ಳಾಯ್ಡು ಪೂರ ಆಯ್ತಲ್ಲ ಎಲ್ಲ ಊರು ಆಯ್ತಾಳು ಏತ ಬೇರೆ ಐಕಿ ಏತು ವರ್ಣ ಐಕೆ ಎಲ್ಪತ್ತ ಐನೆತ್ತವು ಎಲ್ಲ ನಮ್ಮ ಮಲ್ಲತ್ತ ಮಲ್ಲ. ನಮ್ಮ ಒಂಜಿ ನಲ್ಪತ್ತ ಡಬ್ಬು ಅದು ಒಂದನ ಇದು ಆಯ್ತಲ್ಲ ಈ ಪೂರ ತಿನ್ಪುನ ಉಂಟದ ಮೇರೆಂಚ ಆಯ್ತು ಕುಳೊಂದು ತಿನ್ಪೇರು ಹೋಯ್ತು ಐಟ್ಟುಗಳು ತಿನ್ಪುಣೆ ತಿಂದು ಕೊಣತದ ಮುಲ್ಪ ಇದಾಯ್ತು ತಿನ್ಪುಣೆ ದೀಪುಣಿ ಮಾತ್ರ ಐತೆ. ಅಂಕಲ್ ಹೊರರ ಪೇರ್ ಮಾತಾಯ್ತದಿಂದ ಮಣದನಿ ಕಲ್ಲು ಪೇರು ಬೊಕ್ಕದೆತ್ತದ ಐನ ನೀರು ಡ್ವಾಡ್ನೆ ನೀರು ಡ್ವಾಡ್ದು ಬೊಕ್ಕದ್ ಮನ್ಪು ಪಿರ ನೀರು ಆಪಡ ಪೀರ ನೀರು ಹಾಪುಂಡು ಓ ಎಡ್ಡೆ. ಅಂಚ ಎಂಕಲ್ ಅಲ್ಪ ಮುಲ್ಪ ಜಪ್ಪುನಗ ಉಮಿಲಿತಿ ಉಂಚಿ ಇಂಚ ಟೊಂಕಾದನ ಅಲ್ಪ ತಿರುಗೇರಿ ಸುರ ಉಮಿಲಿ. ಉಮಿಲಿ ಒಡೆಗೆ ತಿರುಗುಣೆ ತಾಯ್ತ ಕೊಂಜು ಉಮಿಲತ್ತು ಮಿತ್ತಗ್ ಮಿತ್ತಗ್ ತಿರುಗುಣೆ ಆ, ಚಕ್ರ ಜಾನ್ ಹೋದ್ ಮೀದ್ ಎಂಕಲ ಮೀಪುನ ಅಲ್ಪ ಮೀಯರು ಇದ್ದಾಡ್ನೆ ಮೀಯರು ಜಾನೊಂಜಿ ಮೀದ್ ಬರ್ಸ. ಅವು ಅವು ಬೆಚ್ಚ ನೀರು ಜಾಗ್ರತೆ ನನ್ನ ಬೆಚ್ಚ ಕಂಡಾಟೆ ಉಂಡು ಅಲ್ಪ ಬೆಚ್ಚ ಉಂಡತ್ತ ಐತೆ. ಉಂಡು ಉಂಡು ಬೆಚ್ಚ ಉಂಡು ಯಾನ ಮಿತ್ತಿರ್ದು ಬರ್ತೀನಿ ಮಿತ್ತಿರ್ದು ಅಪ್ಪ ಇಂಚಿ ಮಿತ್ತದ ಬೆಚ್ಚಲ್ ತರ್ಪಣೆ ಮಿತ್ತದ ಪಿದ ಇಂತನೆ ಬರ್ಸ ಚೌಳಿ ಅರ್ಪಣೆ ಅವು ನಿಕ್ಕಲ್ನ ಇಲ್ಲ ಹಳ್ಳಿದ ಗುಗ್ಗುಳು ಅವು ಆಕ್ಚುಲಿ ಬೇರೆ ಹೆಚ್ಚುವರಿ ಹೆಚ್ಚುವರಿ ಬೇರೆ ನಮ್ಮ ಅಲ್ಪ ಇಂಚಿನ ನಿಗ್ಲ ಬೆಂದ್ರದ ಮಂಡೆ ಹೋಯ್ತಾ ಕಂಚಿದನ ಕಂಚಿದತ್ತಪ್ಪ ನಮ್ಮ ಅಲ್ಪ ತಾಮ್ರದ. ತಾಮ್ರತ ಐಕೆ ಮುಚ್ಚಲ್ಬಾರ್ದು ಜಡಿತು ಉಡ್ತೀರಿ ಅದೇ ಪೆರೆ ಮುಚ್ಚಲ್ ನೀರು ಉಟ್ನ ಚೌಕ ಈಗ ನೀರು ಗುಟ್ಟಿನ ವೈಟೇ ಬರ್ಪುಂಡು ಬೇತೆ ಎಂಕಲ ಓಂಟೆಡೆ ಪೂರ ಓಂಟೆಡೆ ನಮ್ಮ ಮುಟ್ಯರ್ನೆ ಇಜ್ಜಿ. ಮೂಜಿಕಾಯಿ ಉಂಡು ಇಂಚ ಮೂಜಿಕಾಯಿ ಐಟ ಮೂಜೆಟ್ಟು ಮೂಜಿ ನಮೂನೆದ ನೀರು ಬರ್ಪುಂಡು ಎಂಕಲ ಒಂಜನ ಇಂಚಿ ತಿರ್ಗಂಡ ಚೌಲಿ ನಡುತ್ತೇಟಿ ಇಂಚಿ ತಿರ್ಗಂಡ ಈ ಪೇದೆಟ್ ಬೆಚ್ಚ ಓಂಟೆಡು ಅರ್ಪಿಣಿ. ಓಂಟೆಡೆ ಇಂಚಿ ರಡ್ಡೆಲ್ನ ಇಂಚ ತಿರ್ಗಂಡ ಮಿತ್ತಿರ್ದು ಸೊಯ್ಯ ಅರ್ಪುಂಡು ಬೆಚ್ಚ ಬೊಡ್ದಂಡ ಬೆಚ್ಚ ಚೌಳಿ ಬೊಡ್ದಂಡ ಚೌಳಿ ಈತೆ ಮೂಜೆಲ್ಲ ಒಟ್ಟು ತಿರ್ಗಡ ಒಟ್ಟುಗು ತಿರ್ಗಂಡ ಮೂಜಿ ನಮೂನೆದೆಲ್ಲ ಬರ್ಪುಂಡು ಮೂಜೆಟ್ಟೆಲ್ಲ ನೀರು ಮಿತ್ತಿರ್ತಾರಲ್ಲ ನೀರು ಬೊಕೊಂದೇ ಇಂದೇ ಮುಳ್ಪಾಡ್ದು ತುದುಲಿಗೆ ಅವು ಮಿತ್ತಿರ್ದು ಬರ್ಸಾತ ಲೆಕ್ಕ ತೋಜಿದ್ದು ಆಯ್ತಾವು ಜಳಪಾತ ನಮ್ಮ ಇಲ್ಲದ ಉಳಾಯಿಡೆ ನೀರು ಅರ್ಪಿಲ್ಲ ಉಳ್ಳದ ಉಳಾಯಿಡೆ ಇಲ್ಲದ ಉಳಾಯಿಡೆ ಬರ್ಸ ಎಂಕಲ ಬೆಂದಿರ್ದಾಳ ಬಿದಾಯಿ ನಿಗ್ಲ ಉಳ್ಳಾಯಿಗೆ ಉಳಾಯ್ತಿ ಎಂಕ್ಲಂತ ಬಾಕಿಲ್ದಿತ್ತು ಪೋಪುನೆ ಕಮ್ಮಿ ಆತ ಮುಳ್ಪಗುಳೊಂದೇ ಎಂಚಿನ ಮಾತ ಆಪುಣು ಅಂತ ತೂಪುಣೆ ಅಲ್ಲ ಎಂಕ್ಲ ಆಟ- ಇಲ್ಲದೆ ಉಲಾಯಿಗೆ ಬರೋದು ನಿಜ್ಜಿ ಪಿದ ಹಿಡಿದು ಬತ್ತೇರ್ಲ ಎಂಕ್ಲೆ ಗೊತ್ತಾ ಬುಕ್ಕ ನಮ್ಮ ಎಂಕ್ಲಂಡ ದುಂಬುಂ ಬೇರೆ ದುಮ್ಮ ಆಟ ನಂಡ ಓಡಿಗ್ಲ ಬೋಪೇದ ಇತ್ತ ಆಟ ಮಾತ ಮುಳ್ಪಗುಳುದೇ ತುಪ್ಪನೆ ಈ ಬಿ ಮುಳ್ಳೀರ್ ಆಟ ಅಲ್ಪ ಮುಲ್ಪ ಆಟ ಅಲ್ಪಣೆತ್ತು ಇಲ್ಲದ ಉಲಾಯಿ. ಇಲ್ಲ ತೌಳ ಇಂದೇ ಅಲ್ಪ ಒಂಜಿ ಗೋಡೆಡ್ ಒಂಜಿ ಇತ್ಮಲ್ಲ ಕಪ್ಪುದ ತೋಜ್ಜ ಐಟ ಆಟ ತೋಜುಂಡು ಅವು ಮುರಣಿ ಸಿರಿಕಾಂತೇರ್ ನಮ್ಮ ಒಯ್ಗೆ ಬೈಲಿ ಸಿರಿಕಾಂತೇರ್ ಕೊಂಡು ತಿಕಾಲ್ತದ ಹೋಯ್ನೆ ಎಂಕಲ್ನ ಆಟದೊಂಡು ಐಟು ತೂಳೇನಂತೀರಿ ಅಲ್ದ ಹಾ ಶನಿವಾರ ಒಂಬರೆ ಹಿಡಿದು ಪತ್ತಾರೆ ಮುಟ್ಟ ಒತ್ತಣ್ಣ ಒತ್ತು ನಾಡು ಎಲ್ಲ ಒತ್ತಿಲ್ಲ ಐನು ಐನು ಗೋಡೆ ನೋಡಿ ಒತ್ತು ಐಕೊಂಜಿ ಈತ ತುಂಡು ಈತುದ್ದದ ಒಂಜಿ ಪೆಟ್ಟಿಗೆ ಉಂಡು ಎಂಚಿನ ಬೇರೆ ಅವು ಐಕೆ ಎಂಜಿನ ಅನ್ಪುನಿ ತುಂಬ ಗೊತ್ತು ಇದಾಯ್ತವು ಅಂಚ ಐದು ಬುಕ್ಕ ಅವು ಬೆಚ್ಚ ನೀರುಂಡತೆ ಅವಳು ಬೆಂದಿರಡು ಮಾತ ಎಂಕ್ಲ ಮಾತ ಮಾತ ಇಂಚ ಗೋಡೆಗೆ ಕೈದಿಂದ ಮಾತಲ್ಲ ಅಂದ ಗೋಡೆ ಕೈದಿನ ಇತ ಈತ ಬೊಲ್ಡೆ ಬೊಲ್ಡೆ ಇಲ್ಲಿ ನಿಗ್ಲು ಓಡುದು ಬುಲ್ಡೋಜರ್ ಕನ್ನಡಿ ಈ ತರ ಬುಲ್ಡೋಜರ್ ಈತ ಬೊಲ್ಡೆ ಅಂಡತ ಉಳಾಯಿ ಬೊಲ್ಡೆ, ಬೊಲ್ಪು ಆ, ಅದು. ಬೊಲ್ಟೆ ಬೊಲ್ಟೆ ಬಳ್ಪು ಬಳ್ಪು ಬಳ್ಪು. ಐಕದಾಯ್ತ ಓಡ್ದೆ ಇಡಿ. ಓಡ್ತೇನೆ ಕನ್ನಡಿ ಅತ್ತಂದು ಕನ್ನಡಿಯ ತೋಜುಂಡ ಎರೆಗು ತೋಜುಂಡ ಮತ್ತ ಕನ್ನಡಿಯ ಕನ್ನಡಿ ಅವು ಕನ್ನಡಿ ಅತ್ತವು. ಎಂಕ್ಲ ಓಡ್ದಿಲ್ಲ ತಾ. ಓಡ್ದಿಲ್ಲ. ಐಕಿಡೆಟ್ಟು ಒಂಜಿ ಮೂಜಿ ನಾಲ್ ಓಡ್ದಿತ್ತದ ಕನ್ನಡಿ ದಿತ್ತದ. ಕನ್ನಡಿ ಅತ್ತು ನಮ್ಮ ಮುಲ್ಪ ಇಂಚೊತ್ತೆ ನಾನು. ಎಂಕ್ಲ ಕನ್ನಡಿ. ಪೊತ್ತು ನಮ್ಮನೆ ನಮ್ಮನೆ ತಾತ ಪೊತ್ತುಂಡು. ಅಲ್ಲ. ಹೊರೊರ ಬೋಡ ಇಲ್ಲ ಕಾವು. ಕತ್ತಲೆನಗ ಬೊಲ್ದು ಬತ್ತುಂಡು, ಪಗೆಲ್ಡ್ ಕಪ್ಪು ಉಪ್ಪುಂಡು. ಕಪ್ಪುದಲ ಪೊತ್ತು. ಕಪ್ಪುದ ಬತ್ತುಂಡು. ಕೆಂಪುದ ಕಪ್ಪುದ. ಕೆಂಪುದ ಕಪ್ಪುದ ಮಾತ್ರ. ಮಂಜಲ್ದ ಪಚ್ಚೆದ ನೀಲಿದ. ಇದು ಬಂಗಾರ ಮುಲ್ಪದ. ಹಾ, ಮುಲ್ಪದತ್ತವು ಇಂದು ಆಂಬಣ್ಣಟ್ಟೆದ. ಅದು ನಿಕ್ಲು ಇಂದು ಪೂರ ಒಲ್ಪದೈತೆ ಮುಲ್ಪದೊಂಜಿಲ. ಮುಲ್ಪದ ಎಂಕ್ಲ ಕಣಪ್ಪನೆ ಇಂದು ಇದು ಶುದ್ಧ ಬಂಗಾರ. ಶುದ್ಧ. ಶುದ್ಧ. ಮನುತ 14. 14 14 ರಡ್ಡು ಕಮ್ಮಿ ಅಂತಾರೆ. ಅಂಚ ಅಂಚ ಅಡುಕ ಎಂಕ್ಲ ನನ್ನೊಂಜಿ ಈತುಂಡು ಬಂಗಾರ. ಐನು ಆತ್ಮಶಕ್ತಿ ಹಿಡ್ದಿತ್ತ ಆತ್ಮಶಕ್ತಿ ಅವ ಬಂಡ ಮುಲ್ಪ ಇಲ್ಲಟಂದಂಡ. ಅಡಾವ್ದಿತ್ತನೆ ಮೀಜ. ಅಡಾವ್ದಿತ್ತನೆ ಎತ್ತ ಅಡಾವ್ದಿತ್ತನೆ ಆತ್ಗತ್ತಿಟ್ಟೆ ಎಂಕ್ಲ. ಅಂದು. ಎಂಕ್ಲ ದಿಂಜೊಂಡು ಲೆಕ್ಕೊಡ್ದು ಎಷ್ಟೇ ಹೆಚ್ಚ ಅದು ಅವು ಅಲ್ಪ ಆತ್ಮಶಕ್ತಿ ಹಿಡ್ದಿನಿ ಅವು. ಜಾಗೃತಿ ಕಲ್ವ ಮೀನ್ ಬರ್ಪನೆ. ಉಂಬೇರಿ ಇಪ್ಪುನಾಗ ಬೇತ ಕಲ್ವೇರಿ ಅದರ. ಅಜ್ಜಿ ಯಾರು ಹೊರ ರಿಪ್ಪು ಜೇರತಾ ಅಂಚ ಬೇತೇರ್ಲ ಬತ್ತೇರ್ನ ಪಾಗತ್ತೆಗೆ ಬೇರೆ ಕರ್ಬೇರೆ ತೋಜನ ಪೊಂಜೋದ ಆಯ್ತಾ ತೇರ್ನೆ. ಈ ಅಕಲ್ದ ದಾಯ ಪಂಡ್ರು ಅಕ್ಲೆಗ್ ಪಾಪ ಅವು ಪೂರ ತೂದ ಗೊತ್ತಿಜ್ಜ. ಗೊತ್ತಿಜ್ಜಿ, ಗೊತ್ತಿಜ್ಜಿ. ಆಸೆ ಆಪುನ ಆಸೆ ಐಕ್ಲೆಗ್. ಆಪುನ. ಎಂಕ್ಲೆಗ್ಲ ಮೂಲು ಮೂಲೆ ಇಪ್ಪುಗನ್ ತೋಜುನು. ಇಂದು ಇಂದು ಒಂಜಿ ನಟ್ಟುನಕಲ್ಲೆಕ ಜೀವನ. ಇಂದು ಇಂದು ಮಾತ ಇಂದು ಸೀರೆ ಓ ರೇಷ್ಮನ ರೇಷ್ಮನ ಸೀರೆ. ಈತು ಬರೇಪನ ನಿಕ್ಲೆ ಒಂಜಿ ಸೀರೆ ಆಯ್ತುಂಡ್ರ ಅಪ್ಪಜ. ಆಯ್ತಾ? ರೇಷ್ಮನ ದಯಗಣತನೆ. ರೇಷ್ಮನ ಸೀರೆ ನನ್ನ ರೇಷ್ಮೆ ಸೀರೆ. ರೇಷ್ಮೆ ತ. ಹಾ. ಹಾ. ಸಂಜೆ ಸಂಜೆ ಶೆಟ್ನ. ಶೆಟ್ನ. ಏನಲ್ಲ. ಸಂಜೆ ಶೆಟ್ನ ಮುಂಡು ಒಂದು ಸೀರೆ ಅಲ್ಪ ಅಂಗಡಿದ. ಯಾನು ಸಜಿಪ್ಪದ ರೇಷ್ಮನ ಒಂದು. ಸಜ್ಪದ ರೇಷ್ಮ ಏರಿನ ಕುಟುಂಬದಾಳು ಏರಿ ಏರಿನ ಕುಟುಂಬದಾಳು. ಗೊತ್ತು. ಬೊಕ್ಕ? ಅಂಚ. ಸಂಜೆ ಶೆಟ್ನ. ಸಂಜೆ ಶೆಟ್ನ. ಬೊಕ ತೆಂಬೇರು ತುತ್ತುರಾರೆ. ಸಂಜೆ ಶೆಟ್ರೆ ಆರನೇ ಗಿಚ್ಚ ಹತ್ತು ತೊಂಬತ್ತು ನೆತ್ತಿ ಆರು ಅಂಗಡಿತಾವು they ಬೇರೆ. ಇಂದು ಜಯಲಕ್ಷ್ಮಿನ ಸೀರೆ. ಆರು ನನ್ನ ಕೊರ್ಪುನಾರ್ಲ ಕೊರ ಏರಿ. ಅಂದು ಹಾ. ಆ ಪೊಂಜೋ ಪೆದಂಬು ಆತೇರ್ಂದ್ಯ. ಬೊಕ್ಕ? ಐಕ್ಲೆಗ್ ಎಜ್ಞ ಗೊತ್ತುಂಡ ನಮ್ಮ ಜಯಲಕ್ಷ್ಮಿ. ತುತ್ತೈತ ತೂನಗ ಆಸೆ ಆಪುನು. ಅಂದು. ಐಕ್ಲೆಗ್ ಇಜ್ಜತ್ತ. ಐಕ್ಲೆ ಒಂಜಿ ನಟ್ಟುನ ಲೆಕ್ಕತ್ತ ಐಕ್ಲ ಈ ಇಂದು ಜೀವನ. ಸೀರೆ. ನೀರ್ ಜಾರ್ತುನತ್ತು ನೀರ್ ಜಾರ್ತುನತ್ತು ಇಂದನು ಕೊನತ್ತು ದೊಂಬುಡು ಅಡ್ನೆ ದೊಂಬುಡು ದೊಂಬುಡು ಉಳ್ಕೊಂಡು. ಬೊಕ ಅಲ್ತು ಅಳ್ತೆ ಮುಲ್ತು ಅಳ್ತೆ ಐಡ್ದಿಂದ ಒಂದೊಂದು ಏತ್ ಸರ್ತಿ ಅರ್ದ್ಯ ಇತ್ತೆಲ್ಲ ಇಂಚ ಉಂಟು. ಆ ಅವು ಕಮ್ಮಿದಾವು ಇಂದು ಕಮ್ಮಿದಾವು ಎಲ್ಪತ್ತೈನ ತಾತ 75 ರೂಪಾಯಿದ ಅಂಚನೆ ನೀರ್ ದುವಾರ್ದೆ ಅರ್ದುನ ಇಂದು ಎಣ್ಮರೆ ಸಾರತ ಎಣ್ಣಿಲ್ಲ ಸುತ್ತನೆ ಎಣ್ಮರೆ ಸಾವಿರ ಪೋಣಗ 1,35,000 ಎಡ್ಡೆ ಸೀರೆ ಉಂಟು ಬಂಗಾರದ ಜರಿ ಇಂಚ. ಹಾ, ಆಯ್ತಾ, ಇಂಚ ನೂಲು- ಜರಿ ನೂಲು ಮಾತ- ಬಂಗಾರದ ಗೊತ್ತುಂಟಾ? ನೂಲು ಮಾತ ಜರಿ ಮಾತ ಬಂಗಾರದ. ಬಂಗಾರದ ಕಾರಾಗೇಲಲ್ಲ. ಕರಗೇಲ ಕಾರ್. ಅಲ್ಲ. ಅಟ್ಟೆಗಾರ. ಅಟ್ಟೆ ಕಾರತ್ತು ಅವು ಆಯ್ತಾ ಕಾರ್ ನನ್ನದು ಕಾರ್. ಹಾ, ಅಗೇಲ. ಅವು ಗೊತ್ತಂದ್ರೆ ಅತ್ತೆ ಆ ಜನ ಕಾರ್ ಆಗೇಲ ಅಂತ ಅಂಚಲ್ಲ ಅಟ್ಟೆಗಾರ. ಅಟ್ಟೆ ಕಾರತ್ತು ಅಂಚಿತ್ತನ ಮತ ಎಂಗಳ ಮತ ಭಯಂಕರ ಇಲ್ಲ ಈ ನಿಕ್ಕು ಮತ ಇರುವತ್ತನ ಯೋಗ ಇರತ್ ಇರ್ನ ಹಿರಿಯಾಕ್ಳ ಮತನ ಯೋಗ. ಒಂದು ದಿಕ್ಕೆಲ್ಲ ನೋಡಿದ್ರೆ ಅಟಿಲ್ದ. ದಿಕ್ಕೆಳಿಜ್ಜಿ ದಿಕ್ಕೆಳಿತ್ತು ಮಿತ್ತೆ. ಇಬೇ ದಿಕ್ಕೆಲ್ಲ ಪಂಜಿಂದಿರ್ಬುಡಿ. ಇಂಚ ಪನ್ನೆ ವಾ ಕಂಡನಿ ಎಂದಾಯ್ತ ಉಂಟು ಒಂದು ತೂಪುಣೆ. ಈ ತುದ್ದದ ಕರ್ಬದ ಕೋಲುಂಡು ಐನು ಪುಡ್ಕ ಆಲ್ತನ. ಪುರ್ಕ ಆಲ್ಪಣತ್ತೆ tick tick tick. ಹಾ. ಪುಡ್ಕು ಪುಡ್ಕು ಪುಡ್ಕು. ಅಡಿಕೆ ದಲ್ಪಲ್ಲ ಟಿಕ್ಕ ಆಲ್ಬುಲ್ಲ. ಅಡಿಗೆ ದಲ್ಪ ಟಿಕ್ ಆಲ್ಪುಣ ಟಿಕ್ಕ ಅಡಿಗೆ ದಲ್ಪಣ ಟಿಕ್ ಆಲ್ಪುಣು ಟಿಕ್ ಆಲ್ತಾರೆ ಬುಗ್ಗ ಬತ್ತು. ಎಕ್ಕಲ್ಲ ದಿಕ್ಕೆಲ್ದಲ್ಪ ಇಂಚ ಒರೆಂಕದ ಮಡಲ್ ಗೂರುಡು. ಹಾ, ಹಾ. ನಿಗ್ಲಡ್ಡೆ ಅಡಿಗೆದ ಕೊನೆ ಬಿಟ್ಟು ಟಿಕ್ಕ ಟಿಕ್ಕ ಆಲ್ತದೆ. ಅಂಚ ಅಂಚ ಇತ್ ಮಲ್ಲಪ್ಪುಂಡು ಇಂಚ ಐಟ್ ಅಲ್ಪ ದಿದ ಐಟ್ ಬುಕ್ಕ ಪೊತ್ತುಂಡು ಪೊತ್ತುನಕ್ಕೆ ಬಾಜನ. ಕಣಕ್ಕದ ಇದೆಯಾ? ಆಯ್ತ ಕಣಕ್. ಪೊಗೆ ಉರಿಪರೆ. ಕಣಕ್ಕೆಲ್ಲ ಅಂಜಿ ಮೇರ್ನ ಕಾಟ ಊದಿಪ್ಪನೆ ಕಣಕ್ ಕಣಕ್ಕದ ಐತೆ ಇಪ್ಪನೆಕ್ಕೆ ಕಣಕ್ಕದ ಒಡೆಗೆ ದಿಪ್ಪನೆ ಬುಕ್ಕ ಕೊಂಚೋದ ಆಯ್ತಾ ಆತೇರ್ನೆ ಕಣಕ್ಕದ ಏರಿದ್ದು ಇಂಚ ಟಿಕ್ಕ. ಮಡಲ್. ಹ್ಮ್. ಮಡಲ್. ಎಂಕ್ಲು ಸೂರಿ ಪರಪರೆಜ್ಜಿ. ಒಂಜೆಡ್ಡೆ ಈ ಈ ಪಲ್ಲೆಕ್ಕನೆ ಅಂಚಾಡ ಈ ಜನ ಎಲ್ಲ ಕೊಡುತ್ತಾ ಅಡಿಗೆದ ಕೊನೆದ್ದಿದ್ದು ಟಿಕ್ಕ ಆಲ್ತದೆ. ಈ ಜನ ಟಿಕ್ಕ ಮಲ್ತ ನೇರ್ಲ ತಿನ್ನುವೇರ ತಿಣಿಯರ್ ನಂದು ಟಿಕ್ಕ ಆಲ್ಪಣೆ ಇಂದು ಟಿಕ್ಕದ ಲೆಕ್ಕನೆ ಉಂಟುಂದ ಕಪ್ಪು ಕಪ್ಪಾದ ಟಿಕ್ಕ ಆಲ್ಪುಣಿಗೆ ಟಿಕ್ಕ ಆಲ್ದಿ ಕರೆಂಚು ಜಾವು. ಸೈಯಡ್ ಇದು ಪಕ್ಕಡೆ. ಅವು ಅಂಚ ಅಡಿಗೆ ಅಟಿಲ್ದ ಮಿತ್ತಿಡು ಅವು ಪೊತ್ತ. ಪುಗೆ ಹಾಕೊಂಡು ದಾಲ. ಪುಗೆ ಮಾತ ದಾಲಜಿ ಪುಗೆ ಹಾಕೊಂಡು ಮಿತ್ತಿಡುದು ನಿಂಚ ಅವು ಪಿದಾಯಿ ಪೋದು ಪುಗೆ ಮಾತ ಪಿದಾಯಿ ಪೋದು. ದೆಂಗಪುರ ಮಿತ್ತದಾಲ. ದೆಂಗ ಎರೆ ದಾಲಜ್ಜಿ ಮಾತ ನಿಂಚನಿ ತೋಜು. ದೆಂಗ ಇಂಚ ದೀಪನ ಬ್ರ. ದೀಪ ಮಾತಜ್ಜಿ ದಾಲಜ್ಜಿ. ಈ ಅವು ಪಾಡ್ಯಾನ. ಹಾ ಪರಿಮಳ ಪರಿಮಳ ಅರ್ಪಣ ಪರಿಮಳ ವಾಡ್ದೆ ವಾಡ್ದೆ ಅವು. ಎಂಕ್ಲ ಎಕಡೆ ಎಕಡೆ ಇದ್ದಾರೆ ಸುರು ಇತ್ತೆ ನಮ್ಮನೆ ವಾಸನೆ. ಆ ಗೋಂಕುದ. ಇತ್ತೆ ಗೋಂಕುದ. ಯಾನ್ ಯಾನ್ ಬೀಜದ. ಬೀಜದ ಆ, ಗೋಂಕುದ ಪರಿಮಳತ್ತ ಕುಕ್ಕುದ ಪರಿಮಳತ್ತ ಗೋಂಕುದ ಪರಿಮಳತ್ತ ಪೆಳಕ್ಕಾಯ್ತ ಪರಿಮಳತ್ತ ಆ. ಪರಂಗಿಲಕಾಯ್ತ. ಪರಂಗಿಳಕಾಯ್ತ ಪರಿಮಳತ್ತ. ದ್ರಾಕ್ಷಿದ. ತಯಾರಿಸಿ ಹಾಕ್ಸಿದ ಅವು ಮುಂದು ಇಂಚ ಪುಸ್ಕು ಪುಸ್ಕು ಮಾಡ್ಕೊಂಡು ಅವ್ವ. ಅವೇ. ಯಾರನ್ನ ಕಂಡರಿಯವರ ನಿಂಗೊಂದದು. ಇಂಚಿನ ನೆಲ್ಲಿಕಾಯ್ತಾವು. ನೆಲ್ಲಿಕಾಯಿ ತತ್ತು ಬುಕ. ಅವು ಆ. ಪೂತನೆ. ಏರು? ಎಣ್ಣೆ ಮಾಡೋದು ಹತ್ತನೆ. ಅವು ಅಲ್ಪೆಂಚ? ಓ. ಪೂತನೆ. ಪೂತಣ್ಣೆ, ಪೂತಣ್ಣೆ, ಪೂತಣ್ಣೆ ಎಣ್ಣೆ ಅಂದ್. ಪೂತ ಎಣ್ಣೆ. ಪೂತಣ್ಣೆ ಅಂಚ ಅಂಚ ಎಂಕಣ ಮತ ಅಂಚ. ಈ ಮುಲ್ಪದತ್ತಾವು ಕಡಲ್ ದಾಮೆ. ಕಡಲ್ ದಾಮೆ ಐತ. ತರ್ಬಿಡವನು. ಅಂಚ ಎಂಕಣ ಮತ ಎಂಕಣ ಕಾಂಚಲ ಬಂಗಾರ. ಪಡವ ಕೊರ್ನಾಂಡು. ಉಂದುಲ ಬಂಗಾರ. ಬಂಗಾರ, ಬಂದರ ಬಂಗಾರ. ಬಂಗಾರ. ಬೊಲ್ದು ಬಂಗಾರ. ಬೊಲ್ದು ಬಂಗಾರ. ಬೊಲ್ತು ಬಂಗಾರ. ಅವು ಮೂಲ್ ದಿಕ್ಕುಜಿ ಕಡಲ್ ದಾಮೆ ಇಟ್ಟು. ಒಂದು ಒಂದು ಒಂದು. ಎನ್ನ ಬುಡೇದಿ ಬಾರಿ ಹುಷಾರತ. ಒಂದು ಒಳ್ಳೆತ್ತು, ಒಂದು ಒಳ್ಳೆತ್ತು. ಒಂದು ಬಂಗಾರ ಹೆಚ್ಚ ಬಿಲೆತ್ತ. ಬೊಲ್ದು ಬಂಗಾರ. ಹಾ, ಬೊಲ್ದು ಬಂಗಾರ. ಗೊತ್ತು. ಅವು ಎನ್ನ ಬಿಡಿಸಿ ಪೂರ ಮಂಡ್ಯ ಖರ್ಚು ಪೂರ ಅಲ್ಲ. ಇತ್ತೆ ಮಧ್ಯಾಹ್ನದ ಗಂಜಾತನೆ ಕಜಿಪ್ಪ ಆವಡತಿ ಯಾನ ಬರ್ಪೇನ್. ಮುರಳಿದ ಕಜಿಪ್ಪು ಉಂಡತ್ತ. ಎಂಕಲ ಬೋಡ ಕಜಿಪ್ಪುಂಡು, ಕೋರಿದ ಅಜಿಪುಂಡು ಬೋಡ. ಕೊಡ್ದಾಯಿ. ಆ, ಅಂದೆ. ಇಬ್ಬ ಕತ್ತಲೆ ಕೊಣೆ. ಅತ್ತ ಕತ್ತಲೆ ಗಂಟೆ ನಾವು ಒಂಜಿ ಅವು ನನ್ನ ದಕ್ಕೊಡು ನಾಯಿ ಗೋಡ ಒಂದು ಇತ್ತು. ನಾವು ಕರಿನವರ್ತ ಕರಿನ ಬುಧವಾರನ ದನ್ನ ಎಂಕಲ ತಿನ್ಪು ಜಾತ. ಇತ್ತು ದಿನ ಇಲ್ಲ ಬುಧವಾರದ. ಅಂದು. ಅವ ಐಟ ಆ ತಂಪುದ ಪೆಟ್ಟಿಗೆ ಹಿಡ್ದಿದ್ದ. ಪೆಟ್ಟಿ ಹಿಡ್ದಿದ್ದಿತ್ತ. ಅವ್ ನಾಯಿಗೆ ದೀತನ. ಅಂಚ. ಬೊಕ್ಕ ದಾಯ ಬೊಕ್ಕ ನಿಕ್ಲ ಉಲ್ಲರತ್ತ. ಅಂದು. ಏರ್ಲ. ನೀರ್ನ ಕಂಡನಿಯಲ್ಲ ಉಲ್ಲೆರತ್ತ. ಬೊಡ್ಚಿ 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 ಎಂಚೆಲ್ಲ ನಾಯಿಗಳಿದ್ರತ ಈ ಈ ಈ ತಿನ್ಪು ಜಾತ ಬೇರೆ ಕೊರು. ಯಾನ್ ತಿನ್ಪುಜಿ ಇಂದ ನಿಕ್ಲ ಖಂಡ ಈರ್ನ ಖಂಡನೆ ಆಗೋರ್ಕ. ಬೊಡ್ಚಿ ಬೊಡ್ಚಿ ಯಾನ್ ಬರ್ಪೆ. ಅವ್ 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 ನಾವು ಜಾಗ್ರತೆ. ನನ್ನ ಫೋನಾಗ ಅಲ್ಪ ಜಾರುಂಡು ಮುಟ್ಟುಡು ಮಾತ ನನ್ನ ಒಟ್ಟಾರೆ ಅವ ಮತ್ತೆ ಉಬ್ಬಿದ್ದು ಮಿನಿ ಬಾಡೊಂದು ಓಡ್ಚಿ. ಸಾಧ್ಯದ ಬಾಕಿಲ್ ಬಾಡೊಂದು ಬಲ್ಲೆ ಅವ. ಇಂಚ ಪೊಂಚೋಗು ಪೊಂಚೋ ಮುಕ್ಕುಳು ಮಾತ ನಟ್ಟು ತಿನ್ಪುಣತ್ತ. ಐಕ್ಲ ಅರ್ಬುಡು ಸೈಪ ಮರ. ಅಂದು ಇಂದು ನಮ್ಮೊಂಜಿ ಸ್ವಲ್ಪ ಸ್ವಲ್ಪ ಪಾಡ್ದು. ಕಡ್ಬಾರಿ ಮಲ್ಲ ಮಲ್ಲ ಬಗ್ಲಿಯ ಮಾರ. ಆಯ್ತಾ? ನಾಪ್ಪ ಅಂಚ ಇಂಚ. ಸರ್ಬತ್ ಅಂದು ಸರ್ಬತ್ ಒಂಜಿ ಸ್ವಲ್ಪ ನಂಡೆಟ್ಟಿಗೆ ಬೇತೇನೆ ನಾ ಒಂಜಿ ಪಾಡ್ದು ಒಟ್ಟುಗು ಕುಳೊಂದು ರಡ್ಡು ಚಿತ್ತು ಪುಲಿ ತಿನ್ನೊಂದು ಪಾತೇರ್ಕ.